ಅಶ್ಲೇಷ ಪೂಜೆ ಸೌತಡ್ಕ ಹಾಯ್ ಮಾತೆರೆ ಈಗಲ ಇನ್ನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇತ್ತ ಎಂಕುಲು ಮಾತೆರ್ಲ ಕಾಂಡದ ಪೂಜೆಗೆ ರೆಡಿ ಆದ ಕುಲ್ದ 6 ಗಂಟೆಗೆ ಪೂಜೆ 6 ಗಂಟೆದ ಪೂಜೆಗೆ ರೆಡಿ ಆಯ್ತು ಪೂರ ನೀರು ಬತ್ತೊಂದು ಕೊಡೆ ಬರ್ತದೆ ಚಪ್ಪಲ್ ಹೊಡ್ಸತ್ತೆ ಬಸ್ ಬರ್ಕುಲ ಮಲ್ಲಿಜ್ರ ದಾದಿ Tadande. Vecina. Alam şamelpu. Şamelpu. Motor da şamelpu. Dalal puji. Dalal puji. Odi gamna. Yerin tupini. Tatin. ಮಂಜು ಬರುತ್ತೆ ಆದಿತ್ಯದಿಂದ ಪೂಜೆಗೆ ಪೂರ ರೆಡಿ ಆತನ ಅಂಚ ಅಶ್ಲೇಷ ಪೂಜೆ ಇತ್ತನ ಎಂಕಲ್ಲ ಎಂಕುಲು ಬತ್ತು ಕುಲ್ದ ಪೂಜೆಗೆ ಪೂಜೆದ ವಿಡಿಯೋ ಮಲ್ಪರೆ ಆತಜಿ ಮಸ್ತ್ ರಶ್ ಇತ್ತಂಡು ಮೂಲು ಪೂಜೆ ಪುರ ಅಂಡು ಪೂಜೆ ಪುರ ಆದಿತ್ಯ ಪಿದಡೊಂದುಲ್ಲ ನನ್ನ ಧರ್ಮಸ್ಥಳ ಬೊಕ್ಕ ಸೌತಡ್ಕ ದೇವಸ್ಥಾನ ಪೊರೆಂಡು ಫಸ್ಟ್ಗೆ ಸೌತಡ್ಕ ಹೋಗ್ಬೋಪ ಬೊಕ್ಕ ಧರ್ಮಸ್ಥಳಕ್ಕೆ ಪೋವಂದುಲ್ಲ ದೆಪ್ಪುಗ ಏನಡಿ ಇಜ್ಜಿ ಬಂಗಾರ
ದೊಡ್ಡ ಗೊಂಜಿ ಕಾಸಿಗೆ ಸೌತಡ್ಕ ಶ್ರೀ ಮಹಾಗಣಪತಿ ಅದು 3 ಗಂಟೆ ಹೊತ್ತಿಗೆ 8 ಗಂಟೆ ಆಲೆ ಒಂದು ಗಂಟೆ ಕಟ್ಟು ಹುಡುಗಿ ನಾನು ನೆಕ್ಸ್ಟ್ ಟೈಮ್ ಅಲ್ಲ ಕಟ್ಟಿಗೆ ನೆಕ್ಸ್ಟ್ ಟೈಮ್ ಅಲ್ಲ ಕಲಿತ ಮಲ್ಲಲ್ಲ ಪತ್ತಾರ್ತಿ ಕರೆಕ್ಟ್ ಇರ್ಬೋದು ಕರೆಕ್ಟ್ ಮಲ್ಲ ಕಟ್ಟಿಂದ ಓಲಾಪುಲ್ ಕಟ್ಟಿಂದಲ್ಲ ಲೆಡ್ಡೆ ಈ ತಿಂಗಳು ಧರ್ಮಸ್ಥಳಕ್ಕೆ ಹೋಗೋದಿಲ್ಲ ಮಧ್ಯಾಹ್ನ ಅಂಡ್ ಧರ್ಮಸ್ಥಳ ಮಸ್ತ್ ರಶ್ ಇತ್ತಂಡು ಮಸ್ತ್ ಜನ ಇತ್ತೀರು ಅಂಚ ವಿಡಿಯೋ ಮಲ್ಪರ ಆಯ್ಜಿ ಒನಸ್ ಮಲ್ತದಿತ್ತೆ ಅವಳು ಪಿದಡಿಯ ಒನಸ್ ಅನ್ನೋದು ಧರ್ಮಸ್ಥಳ ನಾನು 8 ಮಿನಿಟ್ಸ್ ಸಾಕಂಡ ಲೈನ್ ಉಂಟು ಹಚ್ಚದು ಇಲ್ಲಾಗೆ ಹೋಗಿನಿ ಅಣ್ಣನಕ್ಕೂ ಗೊತ್ತು ಪೂಜೆ ಅಣ್ಣನಕ್ಕೂ ಗೊತ್ತು ಪೂಜೆ ಏರ್ ಸೆಂಟ್ ಬರ್ತೀರಿ ಕ್ಲೀನ್ ಫ್ರೆಶ್ ಮುಂದತ್ತೇವು ಶ್ರೀರಾಮ ಕ್ಷೇತ್ರ పోతు జరడిగు యాన్ ఇడే పోతాడే సూర్య టెంపుల్ పోతు ఇడే కన్నా పోతా
ಇಲ್ಲದು ಫೈನಲಿ ರೀಚ್ ಎಂಕುಲು ಇಲ್ಲದ ಬತ್ತ ಧರ್ಮಸ್ಥಳದ ವಿಡಿಯೋ ಮಲ್ಪರ ಐತಿ ಜನ ಮಸ್ತ್ ಇತ್ತೀರ ಅಂಚದು ಅನ್ಸುತ್ತೆ ಅಲ್ತಿರ್ದು ಸೀದಾ ಇಲ್ಲಕ್ಕೆ ಬತ್ತ ನಾವಿಲ್ಲಿ ಡ್ಯಾನ್ಸ್ ಮಾಡ್ತದೆ ಚಕ್ಕ ಇನ್ನಿತ್ತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಬಾಯ್ ಬಾಯ್